ಆರು ಲೀಲಾಧರ್ ಶೆಟ್ರು ಒಂಜಿ ತೀರ್ಪೋಯಿನ ಎಂಕೆ ಮಸ್ತ್ ಲಾಸ್ ಆಯ್ಲಕ್ಕ ಆರತ್ರ ಒಂಜಿ ಕಂಬದಳಕ್ಕ ಕಾಪುಡು ಲೀಲಾಧರ್ ಶೆಟ್ರು ಇತ್ತೆ ಇದ್ನೊಟ್ಟು ಈತ ನಾಟಕಡು ಆಕ್ಟ್ ಮಾಡಿನ ಕಲಾವಿದೆರೆಂಡ ಮಲ್ಲ ಜನಾತಿನಾರು ಎರಡು ಬಿಲ್ಲೆರ ಬೊಗ್ಗು ಬೊಂಬಾಯಿ ಜಲಜ ಮಗಲಜ ಪಂದಂಡ ಫುಲ್ ಕಾಮಿಡಿ ಬೊಗ್ಗು ಬೊಂಬಾಯಿ ಪೋಯಿ ಅವ ಎಣ್ಣೆ ಕತೆ ಬೊಗ್ಗು ಬೊಂಬಾಯಿ ಹೋಗಿ ಏನು ಹಾಕಿಕೊಂಡದ್ದು ಗೋಪಿನಾಥನ ಶಿಷ್ಯನಿ ಕಾಮಿಡಿ ಆರ್ಟಿಸ್ಟ್ ಅದು ಗೋಪಿನಾಥ್ ಹಳಂಗಡಿ ಏನ ಶಿಷ್ಯನಿ ಅದೇ ಸ್ಟೇಜಿಗ ಇಲ್ಲ ಈತ 11 ನಾಟಕಡು ಓ ನಾಟಕ ಬೋರ್ಡ್ ಅಂಡಲ್ಲ ನಿಗಲ್ ಮಲ್ಪೋಲಿ ಬಟ್ ಅರೇನ್ ಕಾಂಟ್ಯಾಕ್ಟ್ ದಯಮಂತ ಅರೇನ್ ಕಾಂಟ್ಯಾಕ್ಟ್ ಆದೆ ಮಲ್ಪಲಿ ನನ್ನ ದುಂಬಗ್ ನಾಟಕ ಬರೆಪುನ ದಾದನ ಅಂದಾಜು ಮಲ್ಲರೆ ಅನ್ನಮ್ಮ ಮಂಡ್ಯಗಳಲ್ಲಿ ಪೂಜೆ ಅವರೇ ಯಾರು ಮುಲ್ಪ ಜತ್ತಿ ಬಕ್ಕೊಳ್ಳತ್ತೆ ಏರ್ಲೇನ ಅಪ್ರೋಚ್ ಆ ಪೂಜೆ ಎಂಚೆಲ್ಲರ್ತ ಒಂದ್ಸರಿ ಬಂದಕ್ಕೆ ಬರ್ಪೂಜೆ ಅಂಜಿ ಮಲ್ಪೆ ಬೀಚ್ ಫಸ್ಟ್ ಮೀನ್ ಫ್ರೈ ಅಂಗಡಿ ಪಾಡ್ದಿನೇ ಕಾದಿರು ಬೋರ್ನಾಗ ಹಂಚಿ ತಗೊಂಬೋಗ್ಬೇಕು ಕೆಲ ಜನ ಮೆದಾಲ ಹೆಲ್ಪ್ ಕೇಂದ್ರ ಪ್ಲೇಸಿಗೆ ಬೈದ ಪಂಡ ಸಂತಕಟ್ಟೆದು ಉಲಾಯ್ ಬರ್ತ ತೋನ್ಸೆ ಪನ್ಪಿನ ಒಂಜಿ ಪ್ಲೇಸಿಗೆ ಬೈದ ಮುಲ್ಪ ಏರುಲ್ಲೇರು ಪಂಡ ರಾಜು ಬಿ ತೋನ್ಸೆ ಪನ್ಪಿನ 30-40 ವರ್ಷ ಪಿರಾವುದ ರೈಟರ್ ಉಲ್ಲೇರು ನಾಟಕ ಬರೆ ಒಂದಿತ್ತೇರ ದುಂಬು ಅರ್ನ ಬಗ್ಗೆ ಹೆಚ್ಚಿನ ಜನಕ್ಕಲೇ ಗೊತ್ತಿಪ್ಪಂದು ಸೊ ಅಂಚದ ಅರ್ನ ಬಗ್ಗೆ ನಮ್ಮ ತಿರಿಪಾರಿಗೆ ಬೈದ ಇದೀಗ ಬಲೆ ಅರ್ನ ಬಗ್ಗೆ ತೆರೆಯೋಣ ಇಲ್ಲದ ಸಿಚುವೇಶನ್ ತೂವ ನನಗೆ ಗೊತ್ತಾದಿತ್ತು ನಮ್ಮ ತಾಯ ಗಿಡಕ್ಕೆ ಬೊಯ್ದ ಹೆಂಚಿನ ಪರಿಸ್ಥಿತಿ ಬಂದೆ ಅವೆನ್ನಿಗಲೇ ತೋಜಾರಿಗೆ ಬಂದು ನಮ್ಮ ಇಡೆಗೆ ಬೊಯ್ದೀನಿ ನಮಸ್ತೆ ಸರ್ ನಮಸ್ತೆ ತುಲೆ ಉಂಡರ್ನ ಪ್ರೆಸೆಂಟ್ ಸಿಚುವೇಶನ್ ಇತ್ತ ಒಂಜಿ ವರ್ಷಡಿಂಚಿ ಆಕ್ಸಿಡೆಂಟ್ ಆದ ಸುಮಾರು ವರ್ಷ ಆಡ ಇತ್ತ ಇಂಚ ಪ್ರೆಸೆಂಟ್ ಸಿಚುವೇಶನ್ ಬರ್ತದೆ ಸಲ ಅಕ್ಕೆರ ಒಂದು ಪರಿಸ್ಥಿತಿ ಬರ್ತದೆ ಮೂಜಿ ತಿಂಗಳ ಅದಕ್ಕೆ ಇತ್ತ ಅಕ್ಕೆರ ಒಂಜಿ ಒಂಜಿ ಟೈಮಿಂದ ಫೇಮಸ್ ಡೈರೆಕ್ಟರ್ ಇತ್ತ ಓ ಪರಿಸ್ಥಿತಿ ತುಲೆ ಒಂದು ಮತ್ತೆ ದಾದ ಆಯ್ನಿ ದಾದ ಕತೆ ಬಂದ ಅರ್ಡನಿಕೆ ಏನು ಕಪಲೆ ಪತ್ತಿ ಧನು ವ್ಲಾಗ್ಸ್ ಇರ್ತಾರೆ ನಾನು ಧನು ವ್ಲಾಗ್ಸ್ ನನ್ನ ವೈಫ್ ಸುಷ್ಮಿತಾ ಕಂಡೆ ನೆನಪುದಾರೆ ಇನ್ನ ಕಾಲ್ ಗಿಂಚಾವೆ ದಾದ ರೀಸನ್ ಸರ್ ಅವು ಏನು ಕಂಡಿದ್ದೇನೆ ಚೊಂಬೂರದ್ದು ಈಗ ಹೈವೇ ಸರ್ವಿಸ್ ರೋಡ್ ಕಡತ್ತು ಚೊಂಬೂರು ಬೋರ್ಡು ತಿಲಕ್ ನಗರ ಯಾನ್ ಒರಿಯತ್ತು ಸಿಗ್ನಲ್ ಬೋರ್ಗಿತ್ತಿನ ರೈಲ್ವೆ ಬ್ರಿಡ್ಜ್ ಮಿತ್ತಿನ ರೋಡ್ಗೂ ಪೂರ ಗಾಡಿ ಪಾಸ್ ಆಡ್ದು ಅಪ್ಪಾಗ ಒರಿ ಟೆಪ್ಪದೆ ಆಗ ಉಂಡತ್ತ ಗಾಡಿ ಪಾಸ್ ಮಾಡ್ಬಿಡುತ್ತಂದು ವಾಸ್ ಎ ಯಂಗ್ ಮ್ಯಾನ್ ಹೆಚ್ಚಿಂಚಿ ತಿರ್ಗದು ಎಂಕಲ್ ಮತ್ತು ರೆಡಿ ಆಗ್ತದೆ ಸರ್ವಿಸ್ ರೋಡ್ ಕ್ರಾಸ್ ಮತ್ತು ಒಂದಕ್ಕೆ ಪೋರಿ ತಿಲಕ್ ನಗರ ಪೋರಿ ಎಂಕಲ್ ಉಂಟು ದಿನ ಸೈಡ್ ಗಾಡಿಗೆ ಅಂತೀನಿ ಅಪ್ಪಾಗ ಎಲ್ಲ ಒಂಜಿ ಕಾರ್ ತಿರ್ತಿತ್ತು ಒಂಜಿ ಕಾರ್ ಪೆಡಲ್ ಇರ್ತದೆ ಅಪ್ಪಾಗ ಏನ ಕಾರ್ದ ಮಿತ್ತೆ ಉಂಡತ್ತ ಆಯ್ ಟೆಂಪ ಕೊನೆ ಆಡ್ಬೇಕ ಎಲ್ಲ ಸೈಡ್ ಉಂಡತ್ತ ಕೂಡ 4-5 ಜನ ಉಂತಿದ್ರು ಆ 4 ಜನಲ್ಲ ಹಾಕೊಂದು ಜೋಪಡ್ ಪಟ್ಟಿಗೆ ಅಗಿಲ್ಲು ఒక ఆయన టెంపుల్ ఊర్లు అవి ఇంకా పోలీస్ దగ్గర ఒక్క పడ్డారు అక్కడ డెత్ అవుతుంది అవి ఒక్క కారణమైతే అయితే వీలు పోడు అవి ఒక్క ಯಾನು 7 ತಿಂಗಳ ವರ್ಮ ತಿಂಗಳದಾನೆ ರಾಜವಾಡಿ ಆಸ್ಪತ್ರೆ ಇತ್ತೆ ನಾಟಕ ಮಲ್ತೊಂದಿತ್ತಾರೆ ನಾಟಕ ಮಲ್ತೆ ಬಹುಶಃ ಅದ 71 ಜಡಜ ಮಗಳ ಜಪನ ಗಂಡ ನಾಟಕ ಅಪಗ ಮಲ್ತಿತ್ತ ಅವ ನಾಟಕ ಮಲ್ತೊಂದಿಪ್ಪ ಟೈಮ್ ಹಿಡಿಲಿಕ್ಕೆ ಆಕ್ಸಿಡೆಂಟ್ ಆಯ್ತು ಅಂದು ಬಕ 4 ತಿಂಗಳು
ಘಾಟ್ಕೊಪ್ಪರ್ ರಾಜವಾಡಿ ಆಸ್ಪತ್ರೆ ಇರುತ್ತೆ ಏರ್ಲ ಇಜ್ಜಿ ಬಂಡ್ರೆ ಉಂಡತ್ತ ಊರ್ದಾಗ್ಲಿ ಇನ್ನೊಂದು ಈ ಸಮಯ ಒಂಜಿ ಕಾಲೇಜ್ ಬರ್ತದೆ ದುಂಬುದು ತಿಳಕ ಫೋನ್ ಇಜ್ಜಿ ಬೊಮ್ಮಾಯಿದಾಗಲ ಈ ಪುಣ್ಯಾತ್ಮೆ ಒಂಜಿ ನಾಟಕ ಮೊದಲು ಈ ಪುಣ್ಯಾತ್ಮೆ ಊರು ಪೋದುಕೊಳ್ಳಿನ ಗಟ್ಟಿ ಮಾಡ್ತೀನಿ ಲೆಟರ್ ಒಂದು ಇಜ್ಜಿ ಫೋನ್ ಇಜ್ಜತ್ತ ಇನ್ನ ನಾಟಕನ ಬೇತಾಗಲಿರಣ ಮಲ್ತೊಂದಿತ್ತೇವೆ ಈರ್ ಬರೆದುಕೊಂಡ ನಾಟಕನ ಬೇತಾಗಲಿರಣ ಮಲ್ತೊಂದಿತ್ತೇವೆ ಮಸ್ತ್ ಸಂಘ ಸಂಸ್ಥೆಗಳು ಮಲ್ದೇರು ಮಲ್ತೊಂದಿತ್ತೇವೆ ಸಂಘ ಸಂಸ್ಥೆಗಳು ಏನಲ್ಲಿ ಫಾರ್ ಎಕ್ಸಾಂಪಲ್ ಕಾಪೂರು ಕೆಲವು ಸರಿ ಕೆಲವು ನಾಟಕ ಆಗ್ತದೆ ಅದಕ್ಕೆ ಮೇನ್ ಹೆಲ್ಪ್ ಮಾಡಿದ ಲೀಲಾಧರ್ ಶೆಟ್ಟಿ ಬಂದರು ಕಾಪುದಾರ್ ಆರು ಹೆಲ್ಪ್ ಮಾಡಿದ್ದೀನಿ ಬೊಕ್ಕ ಬೆತ್ತ ಊರು ಮುಲ್ಕಿ ಹೆಜ್ಜಮಾಡಿ ಕಾಪು ಬೊಕ್ಕ ಹಳ್ಳಿ ಅಪ್ಪಾಗ ಒಂಜಿ ವಾರ್ಷಿಕೋತ್ಸವ ಹಾಕೊಂಡು ಬಂಡ ರಾಜು ಬಿ ಥೋನ್ಸೆ ನಾಟಕ ಕಣಲ್ಲಿ ಬಂಡದ ಅಂಚಿನ ಟ್ರೆಂಡ್ ಇರ್ತದೆ ಫೇಮಸ್ ಇತ್ತೆ ಅಂಚ ಅದಾಗ ಈರ ಬೊಗ್ಗು ಬೊಂಬೈ ಪೋಯಿ ಬುಡ್ದು ಬೇತವೋ ನಾಟಕ ಫೇಮಸ್ ಆಗಿರ್ತಾರೆ ಬೊಗ್ಗು ಬೊಂಬೈ ಪೋಯಿ ಜಲಜ ಮಗಲಿಜ ಪಂದಂಡೆ ಫುಲ್ ಕಾಮಿಡಿ ಬೊಗ್ಗು ಬೊಂಬೈ ಪೋಯಿ ಅವ ಎಣ್ಣೆ ಕತೆ ಬೊಗ್ಗು ಬೊಂಬೈ ಹೋದ್ ಏನು ಹಾಕಿಕೊಂಡದು ಏನ್ ಕೊಂಜಿ ಆಶತ್ತುಂಡು ಎಂಕ್ಲ ಲಾಯರ್ ಆಡ್ಕೊಂಡದು ఒక ఆగి డిస్కనెక్ట్ అండ్ కాలేజ్ పోపిన ఫిల్మ్ ఇట్లా యాక్టింగ్ ಮಾಡ್ತಾರೆ ఫిల్మ్ ಕಡಲ ಬಗ್ಗೆ ಐಟನ್ ಮಾಡ್ತಾರೆ ದಾದ ಪಾರ್ಟ್ ಮಂದಿ ನೈಟ್ ಇದೆ ಐಟಿ ಎಲ್ಲೇ ಪಾರ್ಟಿ ನಾವು ತುಜಿ ಶೂಟಿಂಗ್ ಬರ್ತಿರುತ್ತೆ ಅಪ್ಪಗ ನಾವು ಕಿಂಜ ಪಾತ್ರ ಇರ್ತದೆ ಏನೆಲ್ಲ ಮಾಡ್ಕೊಳ್ತೇವೆ ಕೊಡಿಯರ್ಬೇಕು ಹಾಗೆ ಪೂರ ಎಲ್ಲ ಪರಿಚಯ ಉಂಟು ಟೌನ್ ಹಾಲ್ ಪೂರ ನಾಟಕ ಆಗುತ್ತೆ ಲೇಡೀಸ್ ಪರ್ ನಾಟಕ ಟೌನ್ ಹಾಲ್ ಆಗುತ್ತೆ ಈತ ನಾಟಕಡು ಆಕ್ಟ್ ಮಾಡಿನ ಕಲಾವಿದರು ಏರಂಡ ಮಲ್ಲ ಜನಾತಿನಾರು ಎರಡು ಉಳ್ಳೇರ ಮೇರೆ ಒಂಜಿ ಮೇಲೆ ಕಾಪುದ ಲೀಲಾಧರ್ ಶೆಟ್ಟಿ ರಂಗತರಂಗದ ಪೂಜೆ ಅಂದಿಪು ವಾಣಿಜ್ಯರಂಗಲ್ಲಿ ಅವುಡ್ದು ಬೇತೆ ಇರಂಡ ಗೋಪಿನಾಥ್ ಏನ ಶಿಷ್ಯನಿ ಕಾಮಿಡಿ ಆರ್ಟಿಸ್ಟ್ ಅದು ಗೋಪಿನಾಥ್ ಹಳಂಗಡಿ ಏನ ಶಿಷ್ಯನಿ ಅದೇ ಸ್ಟೇಜ್ ಗಂಡಿಲ್ಲ ಬೇತೆ ಬೊಕ್ಕ ಬೇತೆ ಇರ್ಲ ಉಳ್ಳೇರ ಇನ್ನೊಟ್ಟು ಇತ್ತಿನಾಗಲಿ ಇತ್ತ ಮಲ್ಲ ಜನ ಅದಕ್ಕೂIller, but I don't remember. ನೆನಪಿಚ್ಚಿ ಮಸ್ತ್ ವರ್ಷ ಆಗುತ್ತೆ 5 ವರ್ಷ ಆಗುತ್ತೆ 5 ವರ್ಷ ಪಿರಾವತಿ ನೆನಪಿಚ್ಚಿ ಈ ನಾಟಕ ಬರೆಬಿನ ಉಂಟಾಯಿಂದ ಈಗ ಒಂಜಿ ಒಂದು ಯಾನು ಆಕ್ಸಿಡೆಂಟ್ ಆಂಡ್ ಯಾನ್ ಬೊಕ್ಕ ಒಳ್ಳೆ ಆಕ್ಟಿವಿಟೀಸ್ಗೆ ಪೋಂದುತ್ತಿ ಹೆಚ್ಚಿಗೆ ಪೋಂದುತ್ತಿ ಬೊಕ್ಕ ಮನುಷ್ಯಗ ಉಂಡತ್ತ ಪೂರ ಸಾಂಗವಾದ ನಡತೊಂದುತ್ತನ ಉಂಡತ್ತ ದಾರ ಟೆನ್ಷನ್ ಪೂಜಿ ಜೀವನದ ಅಡೆತಡೆನೇ ಜಾಸ್ತಿ ಅವೊಂದು ಪೋಂಡ ಉಂಡತ್ತ ಅಪ್ಪ ದಾರ ಗೊರ್ಚು ತೋಜಿ ಕೈತಡ ನಾಟಕ ಅನ್ನೆಲ್ಲ ತೋರಿ ಹೋಗಿ ಒಂದು ಜೀವನದ ಚಕ್ರ ಅಂತ ಅತಿ ಹೆಚ್ಚು ನಾಟಕ ಆತಿನ ಹಳ್ಳಿ ಒಂಜಿ ಪೇಟೆ ಬಂಡ ಕಾಪುಡು ಪೊಲಿಪುಡು ಪಡ್ಡಾಯಿ ಅಲ್ಪ ಮುಲ್ಪ ಪಡ್ಡು ಬೆತ್ತಿ ಲೀಲಾಧರ್ ಶೆಟ್ಟನ ಸಂಯೋಜನೆ ಮಸ್ತ್ ನಾಟಕ ಆತನ ಕಾಪು ಒಳ್ಳೆಯರು ಅಂದ ಇರ್ನ ನಾಟಕ ಪುರ ಏರ್ಲ ಮಲ್ಪೊಡಂಡ ಇರ್ದ ಬತ್ತದ ಕೇಂದ್ರ ಬತ್ತೋಪೇರ ಹಾ ಇತ್ತೆ ವಿಷಯ ಉಂಡತ್ತೆ ಇತ್ತೆ ಬೆತ್ತ ನಮ್ದು ನಾಟಕದಾಗಲಿ ರೈಟರ್ನಾಗಲಿ ಉಂಡತ್ತ ಇತ್ತೆ ಎಷ್ಟೋ ಜನಟ ಎನ್ನ ಪುಸ್ತಕ ಉಂಡು ಆ ಜನ ಊರುಳ್ಳ ಆ ಜನ ಇಚ್ಚಿಗೆ ತಂದು ಪಂಡದ ನೆಗ್ಲೆಕ್ಟ್ ಮಾಡ್ತು ಉಂಡತ್ತ ಆಗಲೇ ಗುಬ್ಬನ ಜಾಸ್ತಿ ಮಾಡ್ಪೂಜೆ ಮರ್ತಿನ ಏನಾರ ರಾಯಲ್ಟಿ ಮೇಲೆ ಕೊರಡು ಹಾಕೊಂಡತ್ತ
ಕೂಡ ಸೌಖ್ಯ ಪ್ರಾಯ ಕೂಡ ಬಿಡೋಡು ಮತ್ತು ಟೆನ್ಷನ್ ಅಂಚೆ ಮಾತೆಲ್ಲ ಅಂಚೆ ಪೂಜೆರು ಕೆಲವೇ ಗುರುತಿಸವೇ ನೀರುಳ್ಳ ಖಂಡಿತ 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 ಆಯ್ತು ಕಾಪದಾಗಲು ಭಾರಿ ಸಲ್ಮಾನ ಅವು ಒಂದು ಮಾಡ್ತದೆ ಆರು ಲೀಲಾಧರ್ ಶೆಟ್ರು ಒಂಜಿ ತೀರ್ಪೋಯಿನ ಎಂಕೆ ಮಸ್ತ್ ಲಾಸ್ ಆಗ್ಲಕ್ಕ ಆರತ್ರ ಒಂಜಿ ಕಂಬದ ಕಾಪುಡು ಲೀಲಾಧರ್ ಶೆಟ್ರು ರೇಗ ಬಂದು ಇರ್ನೈಸೆ ಒಂದು ಬುಡಿದಿ ಮಾತ್ರ ಏರ್ಲೆಜ್ಜಿ ಯಾರು ಉಪ್ಪೇರಿ ಜೀವಂತ ಒಳ್ಳೇದು ಬಟ್ ಇರೇಗಾದಿಜ್ಜೆ ಎಂಕಾದಿಜ್ಜೇರು ಇತ್ತ ಅಲೆಗೆ ಜೋಕ್ಲಿಜ್ಜಿ ಆಲೊಂದು ಇತ್ತಿನ ಟೆಂಕೆ ಇನ್ನೆಲ್ಲ ಚಾಕ್ರಿ ಮಾಡ್ಕೋರು ಬೇಕೋರು ಪೂರ ಮಾಡ್ಕೋರು ಇಚ್ಚಿನ ಎಂಕ ದೇವರಗತಿ ಯಾರು ಸುಸೈಡ್ ಮಾಡ್ತಾರೆ ನೋಡು ಅಂಚ ಏರ ಸೂಪ್ನಾಗ್ಲಿಜ್ಜೇರು ಸರಿತ್ತಿನ ಮಾತ್ರ ಮಾತಿರಲ್ಲ ನಮ್ಮ ತೆಲ್ಪನಾಗ ತೆಲ್ಪುಯರು ನಲ್ಪನಾಗ ನಲ್ಪುಯರು ರಾಜಣ್ಣ ಬೋಡು ರಾಜಣ್ಣ ಬರಡು ರಾಜಣ್ಣ ಬೋಡು ಒಂದು ಬಣ್ಣ ನಲ್ಪುಯರು ಸರಿ ಇಚ್ಚಿಟ ನಮ್ಮನ ಕೈತಲ್ಲಿ ಏರ್ಲ ಬರ್ಪೀಜೆ ಕಾದಿರು ಬೋರ್ನಾಗ ಅಂಚಿ ತಗೊಂಬೋಪೇರು ಕೆಲ ಜನ ಮೆದಾಲ ಹೆಲ್ಪ್ ಕೇರ್ನಂದು ಯಾನಂಚಕೇನು దాన్ని అంచుకోకుండా చాలా జన గుర్తులేకేను అంచ ప్రపంచం ఐఎమ్ నాట్ బ్లేమింగ్ ఎనీబడి ఇది న్యాచురల్ ಪರಿಸ್ಥಿತಿ ಅಂಚ ನಮ್ಮ ತೆಲ್ಪನಾಗ ನಮ್ಮ ಒಟ್ಟು ತೆಲ್ಪು ಒಂಜಿನಕ್ಕೂ ಮೂಜಿ ಮೂಜಿ ಕಡೆ ಗ್ರಾಮ ರಿಹರ್ಸಲ್ ಬೋಗುತ್ತೆ ಡೈರೆಕ್ಷನ್ ಬೋಗುತ್ತೆ ಎನಬಡಿದಿ ಆಲೆ ಮಾಡಿ ಜನ ಚಹಾ ಕಾಫಿ ಮಲ್ತು ಮಲ್ತು ಸಾಕು ಅದು ಕೊಡ್ತೀನಿ ಮುಗುಳು ಕೊಡ್ತೀನಿ ಅಂಚೇಸ್ತೀನಿ ಇತ್ತೆ ಏರ್ಲ ಬರ್ತೀನಿ ಖಾಲಿ ಒಂದು ಆಕ್ಸಿಡೆಂಟ್ ಆದ್ರೆ ಇತ್ತೆಲ್ಲ ಇರ ಅನುಭವಿಸ ಒಂದಿಲ್ಲ ಅದಾಗ ಆತಿನ ಆಕ್ಸಿಡೆಂಟ್ ಆದ್ರೆ ಇತ್ತೆಲ್ಲ ಅನುಭವಿಸ ಅವೇ ಪೆಟ್ಟು ಇತ್ತೆ ಇರಗಿಂಚ ಈತಾತೀನಿ ನೆಕ್ ಎಡ್ಡೆ ಟ್ರೀಟ್ಮೆಂಟ್ ದುಂಬೆ ಮಲ್ತ ನೋಡತ್ತ ಯಾರು ಬಾಂಬೆಡ್ ಒಂದು ಮಲ್ತ ಕಂಡತ್ತ ಅವು ಸರಿಯಾಗ್ತಿದ್ದೆ ಅವು ಗೌರ್ಮೆಂಟ್ ಆಸ್ಪತ್ರೆ ಒಳಸಿದ್ದು ರೆಡಿ ಚಪಾತಿ ಕೊಡ್ತಾರೆ ಇಲ್ಲ ದಾಲ್ ಬಾಡ್ದು ಅನ್ನ ಮಂಡಿರ್ತೀನಿ ಹೆಂಗೆ ಕಲ್ತಿರು ಡಿಸ್ಚಾರ್ಜ್ ಆಗ್ಬಿಟ್ಟ ಸಾಕೋ ಆಗ್ತದೆ ಸ್ಟಾರ್ಟಿಂಗ್ ಐತೆ ಕರೆಕ್ಟ್ ಟ್ರೀಟ್ಮೆಂಟ್ ಇರ್ತೀನಿ ಅಡ್ಡಿರ್ತೀನಿ ಇತ್ತೆ ಗೌರ್ಮೆಂಟ್ ಇಟ್ಕೆಲ್ಲ ಮತ್ತೆ ಫೆಸಿಲಿಟಿ ಇತ್ತೆ ವೃದ್ಧಾಪವೇತನ ಅತ್ತು ಇರ್ನೈಸ ದಿರಿಗೆ ಮೆಡಿಕಲ್ ಇಶ್ಯೂ ಉಂಟು ಅಂಚಿನೈಕ್ ಮಾತ್ರ ಫೆಸಿಲಿಟಿ ಇಪ್ಪುಂಡು ಅಂಚಿನೈಕ್ ದಾದಂಡೀರ ಅಪ್ಲೈ ಮಾಡ್ದಾರ ದಾದಂಡೀರ ತಿಕ್ಕೊಂದುಂಡ ಇತ್ತೆ ಮತ್ತು ಮಸ್ತ್ ಚೇಂಜ್ ಆದ ಬೇತೆ ಬೇತೆ ಸಹಾಯ ಸಹಕಾರ ಉಂಡು ಗೌರ್ಮೆಂಟ್ ತಿಕ್ಕೊಂಡು ಅವಿನ ಕಣೇರಿ ಅಡೆಪು ಅಪ್ರೋಚ್ ಅವರಿಗೆ ಏನಾದ್ರು ದಾಪು ಏನೇನು ಪಕ್ತೋಡು ಒಡೆ ಬೋಡು ಆಫೀಸು ಬೋಡು ಡಿ ಸಿ ಆಫೀಸು ತಾಲೂಕು ಕಚೇರಿ ಅಂಚೆ ಅಂಚೆ ಮಾಡ್ರಿ ಯಾಕೊಂದು ಎಲ್ಲೇ ಉದಾಹರಣೆ ಬಂಡ ಗೌರ್ಮೆಂಟ್ದ ಇತ್ತೆ ಅವು ಅವು ಏನು ಆಸ್ಪತ್ರೆ ತಿಕ್ಕೊಳುತ್ತೆ ಪುಣ್ಯನಾಗಲಿ ಒಂದು ಗೃಹಲಕ್ಷ್ಮಿ ಆ ಭಾಗ್ಯಲಕ್ಷ್ಮಿ ಆಯಿತು ಮತ್ತು ಆ ಪೂರ ಅಪ್ಲೈ ಮಾಡ್ಕೊಂಡು ಒಂದೇ ದಿನ ಇಂಕ 15 ರೂಪಾಯಿ ರಿಕ್ಷಾ ಖರ್ಚು ಆಗ್ತಾನೆ ಮುತ್ತೂರು ಬೋಪಿನಿ ಪೋಸ್ಟ್ ಆಫೀಸ್ ತಿಕ್ಕೊಂಡು ಮಾಡ್ತಾರೆ ಪೋಸ್ಟ್ ಆಫೀಸ್ನಿಗೆ ನಮ್ಮ ಅಕೌಂಟ್ ಉಂಡ ಈಗ ಬ್ಯಾಂಕ್ ಬರಂತೀನಿ ಬ್ಯಾಂಕ್ ಗಡಪಣ್ಣು ಎಂಕ ಸಾಕ ಅದು ಉಂಡತ್ತೆ ಇತ್ತಾಯ್ತ ಸುದ್ದಿ ಬೋಪಿನಿ ಮಲ್ದ ಖಾಸ್ ಬರ್ಪೂಜಿ ಅಪ್ರೋಚ್ ಆತಜಿ ಅಡೆ ಬೋಕಿನ ಬನ್ನಂಜೆ ಬೋಲೆನ್ಪಿನಿ ಬನ್ನಂಜೆ ಬೋಕಿನ ಮಲ್ಬೆ ಬೋಲೆ ನಿಗಲ್ ಪೋಸ್ಟ್ ಆಫೀಸ್ ಬಂದ್ಬಿಡಿ ಇಂಚನೆ ಪಡೋದು ಮಲ್ತೇವೆ ಪಕ್ಕ ರಿಕ್ಷೆಗೆ ಒಂದಿನ 500-600 ರೂಪಾಯಿ ಖರ್ಚು ಮಾಡಿದೆ ಮಲ್ಪೆ ಹೋಗ್ತೀನಿ ಕೆಮ್ಮಣ ಬೋಲೆನ್ಪಿನಿ ಕೆಮ್ಮಣ ಕೂಡ ಬರ್ತೀನಿ ಇಂಚೆ ಮಾಡ್ತದೆ ಅವು ಬುಡ್ದಿಸ ಸಂಘ ಸಂಸ್ಥೆದಾಗಲ್ಲ ಇವ್ನ ಪರಿಸ್ಥಿತಿ ಗೊತ್ತಾಯಿನಾಗಲ್ಲ ಅಂಚದಾಲ ಎಲ್ಲ ಹೆಲ್ಪ್ ಮಾಡ್ಕೊಂಡಿಲ್ಲ ಸಂಘ ಸಂಸ್ಥೆದಾಗಲು ಹೆಚ್ಚಿನಾಗಲು ಹೆಲ್ಪ್ ಮಾಡ್ತದೆ ಒಂದು ಶಾಲ್ ಮಾಡಬೇಕು ಒಂದು ಕೂತವಲ್ಲ ಮಾಡಬೇಕು ಕ್ಯಾಶ್ ಕೊಪ್ಪಿನಾಗಲಿ ಭಾರಿ ಕಡಿಮೆ ಎನ್ನ ಅನುಭವ ಪ್ರಕಾರ ಕಾಸು ಕೊಪ್ಪಿನಾಗಲಿ ಕಡಿಮೆ ಅವರೇ ಯಾನು ಮುಲ್ಪ ಜತ್ತಿ ಬಕ್ಕೊಳ್ಳತ್ತೆ ಎಲ್ಲ ಅಪ್ರೋಚ್ ಆಪೀಜೆ ಎಂಚೆಲ್ಲ ಒಂದು ಸೇರಿ ಬಂದು ಕೇಂದ್ರಕ್ಕೆ ಬರ್ತೀಜೆ ಆ ನಮೂನಿ ಸಂಘ ಸಂಸ್ಥೆದ್ದು
ಎಂಕ ಔಚಿಕದನು ತಿಕ್ಕದನು ಮಾಡ್ತೀನ ಅಂತ ಪಾಪ ಪೊಲಿಪು ಯುವಕ ಮಂಡಲ ಅಗಿಲ್ ಮೊಗಲು ಅಂತ ಉಂಡತ್ತ ಸುಮಾರು ಸಹಾಯ ಮಾಡ್ತೀರಪ್ಪ ಬೇತೆ ಇಚ್ಚಿ ನನ್ನ ದುಂಬಗದಾದ ನಾಟಕ ಬರೆಪನದ ಆಲೋಚನೆ ಉಂಡೇರಿ ಅಂದು ಮಂಡ್ಯ ಬರೀ ಪೂಜಿ ದಾದಿ ನಾಟಕ ನೀವು ಯಾಪ ಯಾನು ಈ ಪರಿಸ್ಥಿತಿ ಬೋರಿಯನ ಏನ ಕಾರ ಇಂಚಾಡ ಅವೇಡ್ಬೇಕ ಯಾನ ನಾಟಕ ಬರೆಪಿನೇನು ಅಂತದ ನನ್ನ ಯುವ ನಾಟಕ ರಚನೆಕಾರರಿಗೆ ಕಲಾವಿದರಿಗೆ ಈ ಹೃದಯದ ಸಂದೇಶ ಕೊಡ್ತಾರೆ ಇದನ್ನ ಪರವಾದ ಸಂದೇಶ ಬಂದ ನಾಟಕ ಪಂಪಿನ ಕೃತಿ ಅವು ಬರೆದು ಇಲ್ಲಡು ಕರ್ನಾಟಿ ಕವಟ ದೀಪಿನ ಹೊತ್ತು ಕಥೆ ಕಾದಂಬರಿ ಆಡಲ್ಲ ಕವಟ ದೀಪಿ ಬೊಡಿತಿನದಾಗ ಓದೋಲಿ ಒಂದು ಕೇವಲ ಓದಿನ ಕೃತಿ ಹತ್ತು ನಾಟಕ ಬಂದ ಪ್ರದರ್ಶನ ಅವರು ಪ್ರದರ್ಶನ ಆಯ್ದ ನಾಟಕ ಮಾತೆಲ್ಲ ತೂದು ಖುಷಿ ಪಡೆದು ಶಾಬಾಸ್ ಪಂಡದು ನನ್ನೆಲ್ಲ ಆ ಲೇಖಕರ ಅಂಚಿನ ಅವೆಡ್ವೇ ಎಡ್ಡೆಡ್ಡೆ ನಾಟಕ ಪ್ರದರ್ಶನ ತಿಕ್ಕಲಕ್ಕ ಆ ಬರೆಪಿನ ಪ್ರೋತ್ಸಾಹ ಮಾಡ್ಬೋದು ನಾಟಕ ಬರೆಯೋನಾಗ ಪ್ರದರ್ಶನ ಮಾಡ್ಕೊನಾಗ ಆ ನಾಟಕ ತೂತು ಮಾತೆಲ್ಲ ಪುಗತ್ತೆ ಪೋಡುವಿನ ನೆರಂದು ಬೋಬಿಲಕ್ಕ ಖಂಡಿತ ಬರೆಯಲಿ 2009 ಭಾಗ್ಯ ಬಂದೊಂಜಿ ಕಿರುಚಿತ್ರ ಮಲ್ದಿದೆ ಅಂಚನೆ ಕೊಡಿಯಲ್ ಬಾಯ್ ಫೇಮಸ್ ಆಕ್ಟರ್ ನಮ್ಮ ಡೈರೆಕ್ಟರ್ ಅನ್ನ ಚಿತ್ರ ಕಡಲ ಮಗೆ ಬಂದು ಕೇಂದಿಪ್ಪಾರ್ ಮಾತೆಲ್ಲ ಐಟ್ಲ ಒಂದು ಎಲ್ಲಿಯ ಪಾಟ್ ಮಲ್ದಿರ್ಗೆ ಮೇಲೆ ತುತ್ತಾರೆಜ್ಜೆ ಬಂದು ಗೊತ್ತು ಜಿತ್ತೆಗ್ಲ ದುಂಬುಗ್ಲ ಎಂಕ್ಲವೇನು ಆ ಪಿಕ್ಚರ್ನ ಶೇರ್ ಮಲ್ಪರೆ ಟ್ರೈ ಮಲ್ಪ ನಮಗೆ ತಿಕ್ಕಂಡ ಅವೆಲ್ಲ ಒಂಜಿ ತೂವಲಿ ನಿಂತಲ್ ಈತ್ ಮಾತ ನಾಟಕ ಬರೀತೇರು ಉಲಿನ ಏನಾಂಡ ದುಂಬು ಯುವ ಕಲಾವಿದರು ಮಲ್ಪೋರ್ ಬಂದು ಇಂಟ್ರೆಸ್ಟ್ ಇತ್ತಂಡ ಅದೇನು ಕಾಂಟ್ಯಾಕ್ಟ್ ಮಲ್ಪಲಿ ಅವ ಎಕ್ಕಡೆ ಕೇಂದ್ರ ಅರ್ನ ದಾಲ ಅಭ್ಯಂತರ ಇಜ್ಜಿ ಈತ 11 ನಾಟಕಡು ಓ ನಾಟಕ ಬೋರ್ಡ್ ಅಂಡಲ್ಲ ನಿಗಲ್ ಮಲ್ಪೋಲಿ ಬಟ್ ಅರೇನ್ ಕಾಂಟ್ಯಾಕ್ಟ್ ದಯಮಲ್ತ ಅರೇನ್ ಕಾಂಟ್ಯಾಕ್ಟ್ ಅದೇ ಮಲ್ಪಲಿ ದಯಪಂಡ ಅರೆಗ್ಲ ಒಂಜಿ ಈ ಪ್ರಾಯೋಡ್ಲ ಅರ್ನ ಒಂಜಿ 30-40 ವರ್ಷದ ಪಿರೋದ ನಾಟಕನ ಗೊಬ್ಬೊಂದುಲು ಇರ್ಪಂಡ ಅರೆಗ್ಲ ಮಸ್ತ್ ಪೆರ್ಮೆ ಆಪುಂಡು ಈ ಪ್ರಾಯಡ್ ಅರೆಗ್ ಬರ್ತಿತ್ ನಿಗಲಿನ ತುವೇರ ಆಪುಜಿ ಆಕ್ಟ್ ಮಲ್ಪನೇನ ಅಟ್ಲೀಸ್ಟ್ ಅವೇನೊಂಜಿ ಎನ್ನ ನಾಟಕ ಮಲ್ತೊಂದುಲು ಇರ್ಪಂದ ವಿಷಯ ಕೆಬಿಕ್ ಬೋರ್ಡ್ ಆಡಲ್ಲ ಖುಷಿ ಆಪಣತೆ ಐಗೋಸ್ಕರ ಆಡಲ್ಲ ಬರ್ತ ಅರಡ ಪಾತಿರ್ದು ಎಂಕ್ಲೆ ಸರಿ ನಾ ನಾಟಕ ಮಲ್ತೊಂದುಲ್ಲ ಬಂದು ಇನ್ಫಾರ್ಮ್ ಮಲ್ತ ಮಲ್ಪೆ ಆತೆ ಯಾವ ಅರೆನ್ ತುಯಿನ ಎರೆಗಾಂಡಲ ಅವಾರ್ಡ್ ಇವನ್ ಎಂಕೆ ಅವಾರ್ಡ್ ಮಸ್ತ್ ಬೇಜಾರಂದ ದಯಪಂಡ ಆತು ಮಲ್ಲ ಫೇಮಸ್ ಒಂಜಿ ನಾಟಕ ಮಲ್ತೊಂದು ಇತ್ತಿನಾರು ಇತ್ತೆ ಈ ಪರಿಸ್ಥಿತಿ ಇರ್ಪಂಡ ಎರೆಗ್ಲೆಂಚಿನ ಪರಿಸ್ಥಿತಿ ಬರಬರ್ಲಿ ಅರೆಗ್ ದುಂಬು ಪಿರ ಏರ್ಲ ಇಜ್ಜೇರು ಆ್ಯಕ್ಚುಲಿ ಪಂಡ ಫ್ಯಾಮಿಲಿ ಬಂದು ಉಂಡು ಬಟ್ ಏರ್ಲ ಹೆಲ್ಪ್ ಮಲ್ಪನಾಗ್ಲಿ ಇಜ್ಜೇರು ನಾನು ಏರಾಂಡಲ ಅರ್ನ ಮಿತ್ತು ಕನ್ನಿಕೌರಡ ಆಂಡಲ ಏರಾಂಡಲ ಅರೆಗ್ ದಾದಾಂಡಲ ಹೆಲ್ಪ್ ಮಲ್ಪಲಿ ಆತೆ ಎಂಕಲ್ ವಿಡಿಯೋ ಮಲ್ದಿನ ಉದ್ದೇಶ ಆತೆ ಅರೆಗ್ ಒಂದು ದಾದಾಂಡಲ ನೆಟ್ಟೆ ಹೆಲ್ಪ್ ಆವಾಡ್ ಪಂಡ ಆತೆ ಪ್ರೈಮರಿ ಸ್ಕೂಲು ಇರ್ನ ಶಿಕ್ಷಣ ಮಾತ ಓಲ್ ಕಂಪ್ಲೀಟ್ ಮಲ್ದಿನಿ ಏತ್ ಕಾಲದಾರೆ ಇದೆ ಇರ್ನುಟ್ಟು ಆಕ್ಟ್ ಮಲ್ದಿನಾಗ್ಲಿ ಏರಣ ಮಲ್ಲ ಜನ ಆತಿನಾಗ್ಲಿಲ್ಲೇರೆ ಮಲ್ಲ ಜನಕ್ಕೆ ಆಕ್ಟ್ ಮಲ್ದಿರು ಮಲ್ಲ ಜನ ಆಗ್ತಿರು ಪಿತ್ತೂಳು ಪಿಚ್ಚರ್ಡು ಬರ್ತ ಆಕ್ಟ್ ಮಲ್ದಿರು ಮಸ್ತ್ ಜನ ಉಂಡೆ ವಾಮನ್ ರಾಜ್ ಬರ್ದು ಕೋಟಿಕೆ ನೋಡಿ ಚೆನ್ನೈ ಮಲ್ದಿನಾರು ಅಂಚಿನ ಆ ಲೆವೆಲ್ದಾಗಿ ಪೂರ ಏನು ನಾಟಕ ಆಕ್ಟ್ ಮಲ್ದಿರು ಮೋಸ್ಟ್ಲಿ ಬೊಂಬಾಯಿ ಜಾಸ್ತಿ ನಾಟಕ ಬರೆಯುತ್ತೆ ನಾಟಕ ಬರೆಪಿನಾಗ ಮಸ್ತ್ ಜವಾಬ್ದಾರಿಗಳು ಆ ನಾಟಕ ఆయన ಇಲ್ಲದಾಗಲೇ ಬತ್ತು ತೂಪಿನತ್ತು ಸಮಾಜ ಹೊಡಿತಿನ ಸಾರ್ವಜನಿಕರ ಬತ್ತು ತೂಪೇರು ಆಯ್ತೊಂಜಿ ಎಡ್ಡದಿನ ಹೇಳಿಕೆ ಕೊಡು ಸಮಾಜ ನಾಟಕದ ಥೀಮ್ ಕೊಟ್ಟನು ಅಗಲ ಅಗಲ ಮೆದುಳು ಇತ್ತೆ ಎನ್ನ ಮೆದುಳು ನಿಷ್ಕ್ರಿಯ ಉಂಬದು ನಾನು ಈ ಪರಿಸ್ಥಿತಿ ನಾಟಕ ಬರೆಯದ ಆಪುಜಿ SIS ಕಾಲೇಜ್ ಕ್ಯಾಂಟೀನ್ ಕೆಲಸ ಸೇರಿ ಈ ಕ್ಯಾಂಟೀನ್ ಕೆಲಸ ಮಾಡ್ಕೊಂಡೆ ಕಲ್ತದ್ದು ಎಂಕೆಲ್ಲ ಕಾಲೇಜ್ ಸೇರಿ ತಗೊಂಡದ್ದು ಎಂಕ ಅಲ್ಪ ಫ್ರೀ ಇಂಚಿನ ಎಜುಕೇಶನ್ಗೆ ಪೂರ ತಿಕ್ಕೊಂಡು ಎಂಕ ಪೂರ ಹೆಲ್ಪ್ ಮಾಡ್ತೇವೆ ರಾಮ್ ಜೋಶಿ ಬಂದದ್ದು ಅಂಥದ್ದು ಯಾವ ಮಸ್ತ್ ನಾಟಕ ಬರೆ ಆ ನೈಟ್ ಎಂಕ ಕಾಸು ಮಲ್ಪೇರೆ ಆಗಿ ಕೊಂಚ ಹವ್ಯಾಸ ಲೆಕ್ಕ ಬರೆಯನಿ
ಆಲ್ಮೋಸ್ಟ್ ಜನಕ್ಕೆ ಈ ಪರಿಸ್ಥಿತಿಗಳು ಯಾರು ಬಂದು ಗೊತ್ತಿಜ್ಜಿ ಇಂಚೆಲ್ಲ ಬಳ್ಳದು ಗೊತ್ತಿಜ್ಜಿ ನಿಗಲಾತೆಗೆ ಉಳ್ಳಾರ ಇತ್ತನ ತಿಂಡಾರೆ ಜನ ಕುರಿಯಲ್ಲ ಆ ಸಿಚುವೇಶನ್ ಉಳ್ಳಾರತೆ ಇಲ್ಲಿ ಕೊಂಚ ಎಕ್ಸಾಂಪಲ್ ಬಳ್ಳ ಜನ ಇನ್ನೇ ಅಧಿಕ ತುಂಬ ಹೋಗ್ತಾರೆ ಅಟೇನು ಬಳಿ ಈ ರಾತ್ರಿ ಗಣಜ ಉಪವಾಸ